ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನಿಕ್ಲೆ ಮಾತ ನಮ್ಮ ಉಡಲ್ ಜಿಂಜಿನ ಸೋಲ್ ಮೇಲೆ ಇನಿ ನಮ್ಮ ಮಲ್ತೊಂದುಲ್ಲ ಕೋರಿದ ಪುಲಿ ಮುಂಚಿ ಭಾರಿ ಖಾರದ ರೆಸಿಪಿ ಸುರುಕ್ಕಾದ ನೆಕ್ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯೋಂಗ. ಒಂಜಿ ಕಾಲ್ ಕಿಲ ಚರ್ಮದೇದಿನ ಇಡೀ ಕೋರಿ, ಐನ ನೀರುಳ್ಳಿ ಸಣ್ಣ 3 ದಿನ, 15-20 ಎಸಳು ಬೆಳ್ಳುಳ್ಳಿ, 3-4 ಟೊಮೆಟೊ ಸಣ್ಣ 3 ದಿನ. ಒಂದು ಕೋರ್ದ ರೆಸಿಪಿ ಮೀಂದಾತ ಅಂಚಾದ 1 ಎಲೆ ಚಮಚ ಪುಲಿ ಊರ್ದ ಪುಲಿ, 40 ಗ್ರಾಮ್ಸ್ ದಾತ ಕೊತ್ತಂಬರಿ ತೊಪ್ಪು ಸಣ್ಣ 3 ದಿಲೆ, 1 ಎಲೆ ಚಮಚ ದಾತ ಬೇಸೊಪ್ಪು, 1 ಎಲೆ ಚಮಚ ಮಂಜಲ್, 1 ಎಲೆ ಚಮಚ ಸಾಸೇಮಿ ಒಗ್ಗರಣೆಗೆ, 1/4 ಎಲೆ ಚಮಚ ಮೆತ್ತ, 4 ಎಲೆ ಚಮಚ ಜೀರಿಗೆ, 12 ಎಲೆ ಚಮಚ ಕೊತ್ತಂಬರಿ ಬೀಜ, 1-2 ಎಲೆ ಚಮಚ ಎಡ್ಡೆ ಮುಂಚಿ, 1 ಇಂಚಿ ದಾತ ಉದ್ದದ ಚಕ್ಕೆ, 4 ಆಜಿ ಲವಂಗ, 4 ಆಜಿ ಏಲಕ್ಕಿ. ಇನ್ನು ನಮ್ಮ ಗರಂ ಮಸಾಲದ ಪುಡಿ ಬಳಕೆ ಮಲ್ತೊಂದು ಅಂಚಾದ ಈನ ಮುಂದೆ ಇಡೀ ಗರಂ ಮಸಾಲೆ ನಮ್ಮ ಕಡೆವನ ಉಪಯೋಗ ಮಲ್ಪಡ ಹಾಕೊಂಡು ರೆಡ್ ಸ್ಟಾರ್, ಮುಪ್ಪ ಗಟ್ಟದ ಬ್ಯಾಡ್ಗಿ ಮುಂಚಿ, ರುಚಿಗೆ ತಕ್ಕ ಉಪ್ಪು, ಹಚ್ಪೈ ಮಲ್ದಾತ ತಾರಾಯ್ದ ಎಣ್ಣೆ, ಏಪದ ಲಕ್ಕನೆ ಸುರುತ್ತ ಬೇಳೆ ಮಸಾಲೆನ ಪೊತ್ಪುನ ಸುರುಕ್ಕಾದ ಬೆಳ್ಳುಳ್ಳಿದೆ ತೊನ್ಲೆ ಆಕೆ ಮೆತ್ತೆ ಜೀರಿಗೆ, ಕೊತ್ತಂಬರಿ, ಎಡ್ಡೆ ಮುಂಚಿ ಒಂದೆಡ್ತು ಮಲ್ದಿನಂಚಿನ ವೀಡಿಯೋ ಸುಡು ನಮ್ಮ ಇಲ್ಲಡೆ ಮಲ್ತಿನಂಚಿತ್ತಿನ ಗರಂ ಮಸಾಲದ ಪುಡಿನ ಬಳಕೆ ಮಲ್ತದ. ನಮ್ಮ ಮಲ್ತಿನಂಚಿತ್ತಿನ ಗರಂ ಮಸಾಲದ ಪುಡಿ ಸುಮಾರು 11-12 ಸಾಮಾನ್ಲಿತ್ತ. ಈ ಸಾಮಾನ್ಯನ್ನು ಮತ್ತು ನಮ್ಮ ವರ್ಷಗೊರ ಪೊತ್ತದು ಪುಡಿ ಮಲ್ದಿವನುವ ಅವು 1 ವರ್ಷ ಮುಟ್ಟಲ್ಲ ದಾಲ ಆಪುಜ್ಜಿ. ಇನಿ ನಮ್ಮ ಇಡೀ ಗರಂ ಮಸಾಲೆ ಉಪಯೋಗ ಮಲ್ತೊಂದಿಲ್ಲ. ಇಂಚಿನ ನಿಕ್ಲಿ ಇಡೀ ಗರಂ ಮಸಾಲೆ ಕೋರಿದ ಗಸಿಗಾದ ಕೋರಿದ ಆಜಾದ್ನೇಕ ಉಪಯೋಗ ಮಲ್ಪೊಲಿ. ಲವಂಗ, ಚಕ್ಕೆ, ಸ್ಟಾರ್, ಏಲಕ್ಕಿ ಬಕ್ಕ ಗಟ್ಟದ ಮುಂಚಿ ಪಾಡ್ದ ಲಾಯಕ್ ಪೊತ್ಪುಲೆ. ಮಸಾಲದ ಕಮ್ಮನ ಲಾಯ್ಕ್ ಬಣ್ಣಗ ಬಣಲೆನ್ ಜಾವಲೆ ಇತ ಒಂಜಿ ಮಿಕ್ಸಿ ಜಾರಡ್ ಚಪ್ಪೆರೆ ದೀತಿನಂಚಿತ್ತಿನ ಮಸಾಲೆನಿದೆ ತೊನ್ಲೆ. ಇತ ಚುರ್ಲಾ ನೀರ್ ಪಾಡದ ಮಸಾಲೆನ ಸಣ್ಣ ಪೊಡಿ ಮಲ್ಪಲೆ. ಈತ ಪುಲಿಲ ಒಂತೆ ನೀರ್ಲ ಪಾಡ್ದು ಮಸಾಲೆನ ಈ ನಮೂನೆ ಸಣ್ಣ ಕಡಲೆ. ಈತ ಒಂಜಿ ಬಣಲೆಡಿ ಎಣ್ಣೆ ಬೆಚ್ಚ ಮಲ್ಪಲೆ. ಅಡಿ ಸಾಸೇಮಿನ ಪುಡಪ್ಲೆ. ಈತ ಸಾಸೇಮಿ ಪುಡ ಒಂದು ಬಣ್ಣಗ ಬೆಳ್ಳುಳ್ಳಿ ಇಲ್ಲ ಬೇಸೊಪ್ಪುಲ ಪಾಡ್ಲೆ. ಇತ್ತಂತೆ ನೀರುಳ್ಳಿ ಪಾಡ್ದು ನೀರುಳ್ಳಿ ಬೇಗ ಕಾಯಿರೆ ಸುಲುವಾದುವಂತೆ ಉಪ್ಪಾಡ್ಲೆ. ಇತ್ತ ನೀರುಳ್ಳಿ ಬಾಡೊಂದು ಬನ್ನಗ ಮಂಜಲ್ ಪಾಡ್ಲೆ. ಇತ್ತ ಟೊಮೆಟೊ ಪಾಡ್ದು ಟೊಮೆಟೊ ಬಾಡ ಮೊಟ್ಟ ಸೌಂಟನ್ನು ತಿರ್ಗಾ ಒಂದು ಉಪ್ಪುಲೆ.
ಇದು ಟೊಮೆಟೊ ಬಾಡೊಂದು ಬನ್ನಾಗ ಕೋರಿನ ಪಾಡ್ಲೆ ಬೊಕ್ಕ ಲಾಕ್ ಮಿಕ್ಸ್ ಮಲ್ಪ್ಲೆ. ಇದು ಕಡೆದಿತ್ತು ಮಸಾಲೆನ ಪಾಡ್ಲೆ ಓ ಜಾರಡು ಮಸಾಲೆ ಕಡೆದಾರ ಅವೇ ಜಾರಡು ನೀರು ತುರತ್ ಪಾಡ್ಲೆ. ಇದು ಅರೆಪು ಕೊತ್ತಿನ ಬನ್ನಾಗ ಮುಚ್ಚಲ ಪಾಡ್ದು ಗಚ್ಚ ಮುಚ್ಚಲೆ. ಇದು ಸುಮಾರು 15 ನಿಮಿಷ ಆಯ್ ಕೂಡಲೇ ಮುಚ್ಚಲ ಕಲೆದು ಕೊತ್ತಂಬರಿ ತೊಪ್ಪನ್ನು ಬಿರ್ಕಲೆ. ಇದು ಲಾಕ್ ಮಿಕ್ಸ್ ಮಾಡ್ತದ ಫಿನಿಶ್ ಮಲ್ಪ್ಲೆ. ಹೇ ಕೋರಿದ ಪುಲಿ ಮುಂಚಿ ತಯಾರಾತಂಡು. ಒಂದು ನುಪ್ಪು ದೊಟ್ಟಾವಡು, ನೀರು ದೋಸೆ ದೊಟ್ಟಾವಡು, ಆಪ ದೋಸೆ ದೊಟ್ಟಾವಡು, ಪುಂಡಿ ದೊಟ್ಟಾವಡು, ಶಾಮೆ ದಟ್ಟೆ ದೊಟ್ಟಾವಡು, ಎಂಚಲ ತಿನ್ನೋಲಿ. ನೆಟ್ಟು 100 ಗ್ರಾಮಗೂ ಸುಮಾರು 75 ಕಿಲೋ ಕ್ಯಾಲರೀಸ್ ಉಂಡು. ನೆತ್ತ ಅರ್ಥ ದಾದ ಉದಾಹರಣೆಗೆ 21 ವರ್ಷದಾಯೆ ಆಫೀಸ್ಡ್ ಬ್ಯಾಲೆ ಮಲ್ಪುನಂಚಿತ್ತಿನಾಯೆ ಆಜಿ ಫೀಟ್ದಾಯೆ ಆಯಗ ಬದುಕೆರೆಗೆ ದಿನಕ್ಕೂ ಸುಮಾರು 2,100 ಕಿಲೋ ಕ್ಯಾಲರೀಸ್ ಬೋಡಾಪುಂಡು. ಒಂಜಿ ವೇಳೆ ಆಯ್ ದಾಲ ತಿನ್ನಂದೆ ಖಾಲಿ ಕೋರಿದ ಪುಲಿ ಮುಂಚಿ ತಿಂದದು ತೂಕ ಜಾಸ್ತಿ ಮಲ್ಪೊಡಾಂಡ ಆಯಗ ದಿನಕ್ಕೂ 2 ಕಿಲೋ 200 ಗ್ರಾಮ್ಸ್ ದೇಡ್ಲ ಜಾಸ್ತಿ ಕೋರಿದ ಪುಲಿ ಮುಂಚಿ ತಿನ್ನೋಡಾಪುಂಡು. ಆಯ್ತಾ ಅರ್ಥ ದಾದ ಪಂಡ ಇನಿ ನಮ್ಮ ಏತ್ ಕಚು ಮಲ್ದನ ಆತಲ ಆಯ್ತಿ ನೋಡಾಪುಂಡು. ಎಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ಥಮ್ಸಪ್ ಕೊರ್ಲೆ.